ನಮಸ್ಕಾರ, ನಮ್ಮ ಆಟಿಯಲ್ಗನಿಕಲೆ ಸ್ವಾಗತ. ಇನಿ ನಮ್ಮ ಉಡುಪಿ ಸ್ಟೈಲ್ದ ಟೊಮೆಟೊ ಸಾರು ಮನ್ಪುನೆಂಚ ಅಂತೂಕ ಸುರುಕು ಸಾರದ ಪೊಡಿ ರೆಡಿ ಮನ್ಪೊಡು. ಐಕ್ ಒಂಜಿ ಬಣಲೆನ್ ಬೆಚ್ಚಗ ದೀದು ಒಂಜಿ ಎಲ್ಲೆ ಚಮಚದಾತು ಎಣ್ಣೆ ಮೈಪುಲೆ ಬೊಕ್ಕ ಐಕ್ ಐನಾಜಿ ಗಟ್ಟದ ಮುಂಚಿ ಬೊಕ್ಕ ರಡ್ಡು ಎಲ್ಲೆ ಚಮಚದಾತು ಕೊತ್ತಂಬರಿ ಪಾಡ್ಲೆ. ಇತ್ತೈಕ್ ಅರ್ಧ ಎಲ್ಲೆ ಚಮಚದಾತು ಜೀರಿಗೆ, 10 ಮೆಂತೆ, 1/4 ಚಮಚದಾತು ಎಡ್ಡೆ ಮುಂಚಿ ಪಾಡ್ಲೆ. ಲಾಸ್ಟ್ಗ್ ಐಕ್ ಬೇಸೊಪ್ಪು ಪಾಡ್ಲೆ. ಇತ್ತೆ ಒಂದೇನು ಮಿಕ್ಸಿಡ್ ಪೊಡಿ ಮನ್ಪೊಡು. ಇತ್ತೆ ಸಾರು ಮನ್ಪೆರೆಗ್ ಒಂಜಿ ಬಾಜನನ ಬೆಚ್ಚಗ ದೀದು ಐಕ್ ಬೇಯ್ತು ಮ್ಯಾಶ್ ಮಂತದಿನ ತೊಗರಿಬೇಳೆ ಪಾಡ್ಲೆ. ಯಾನ್ ಮುಲ್ಪ ಅರ್ಧ ಕಪ್ ತೊಗರಿಬೇಳೆನ 1 ಗಂಟೆ ನೀರು ನೆನೆದು ಪಾಡ್ದೆ. ಬೊಕ್ಕ ಅವೇನು ಒಂಜಲ ಲೋಟೆ ನೀರು ಬೊಕ್ಕ ಒಂಜಿ ಚಿಟಿಕೆದಾತು ಮಂಜಲ್ದ ಪೊಡಿ ಪಾಡ್ದು 5 ವಿಸಿಲ್ ಆನ ಮುಟ್ಟ ಕುಕ್ಕರ್ಡ್ ಬೇಯ್ಪದೆ. ಇತ್ತೆ ಐಕ್ ಕುಡವಂತೆ ನೀರು ಪಾಡ್ದು ಕೊದ್ಯರಿದೀಲೆ. ಬೇಳೆ ಕೊದ್ಯೊಂದು ಬನ್ನಾಗ ಐಕ್ ಪುಳಿತ ನೀರು ಪಾಡೋಡು. ಒಂಜಿ ಎಲ್ಲಿಯ ನೆಲ್ಲಿಕಾಯಿ ಸೈಜ್ದ ಪುಳಿಗೆ ತೊಂಡ ಯಾವು ಬೊಕ ಐಕ್ ಉಪ್ಪು 2 ಚಮಚದಾತು ಬೆಲ್ಲ, ಕಾಯಿ ಮುಂಚಿ ಬೊಕ 3 ದಿನ ಟೊಮೆಟೊ ಪಾಡ್ದು ಸಮ ಕಲತ್ತದು 10 ನಿಮಿಷ ಬೇರೆದೀಲೆ. ಇತ್ತೆ 10 ನಿಮಿಷ ಆಯ್ನ ಬೊಕ್ಕ ಐಕ್ ನಮ್ಮ ಪೊಡಿ ಮಂತ್ ದೀತಿನ ಸಾರ್ದ ಪೊಡಿ ಪಾಡೋಡು. ಇದನ್ನು ಕಲತ್ತದು 5 ನಿಮಿಷ ಕೊದ್ಯರಿದಿಂದ ಯಾವು. ಇತ್ತೆ ಲಾಸ್ಟ್ಗ್ ಐಕ್ ಕೊತ್ತಂಬರಿ ಸೊಪ್ಪು ಪಾಡ್ಲೆ. ಇತ್ತೆ ನಮ್ಮ ಸಾರಿಗೆ ಒಗ್ಗರಣೆ ರೆಡಿ ಮನ್ಪೊಡು. ಐಕ್ ಒಂಜಿ ಎಲ್ಲಿಯ ಪಾತ್ರೆನ್ ಬೆಚ್ಚಗ ದೀದು 1 ಚಮಚದಾತು ನೆಯ್ ಮೈಪುಲೆ ಬೊಕ್ಕ ಐಕ್ 1 ಚಮಚದಾತು ಸಾಸಿವೆ ಪಾಡ್ಲೆ. ಸಾಸಿವೆ ಪುಡ ಒಂದು ಬನ್ನಾಗ ಐಕ್ ಒಂಜಿ ಚಿಟಿಕೆದಾತು ಹಿಂಗ್ ಬೊಕ್ಕ ನುಂಗೆಲ್ ಮುಂಚಿ ಪಾಡ್ಲೆ. ಇತ್ತೆ ಗ್ಯಾಸನ್ನು ಸ್ವಿಚ್ ಆಫ್ ಮಂತದು ಬೇಸೊಪ್ಪು ಪಾಡ್ಲೆ. ಇತ್ತೆ ಈ ಒಗ್ಗರಣೆನ ನಮ್ಮ ಟೊಮೆಟೊದ ಸಾರು ಪಾಡೋಡು. ಇತ್ತೆ ರುಚಿಯಾಯಿನ ಟೊಮೆಟೊ ಸಾರು ರೆಡಿ ಆತುಂಡು. ಒಂದೇನು ಬೊಳಂದೆ ನುಪ್ಪು ದೊಟ್ಟು ತಿಂದ್ರೆ ಬಾರಿ ಲಾಯ್ಕ್ ಆಪುಂಡು. ಇಂಚ ಒರ ಟೊಮೆಟೊ ಸಾರನ್ ಮಂತು ತೂಲೆ.